ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಬಂಗುಡೆ ಮಸಾಲಾ ಫ್ರೈ ಅವೇ ನೆಂಚ ಮನ್ಪುನಿ ಪಂದು ತೂಕನಿ ಬಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಉದ್ದ ಮುಂಚಿ 15 ಒಂತೆ ಪುಳಿ ಅಂಚನೆ ಮೂಜಿ ಎಸಳು ಬೆಳ್ಳುಳ್ಳಿ ಒಂಜಿ ಎಲ್ಯ ತುಂಡು ಶುಂಠಿ ಅರ್ಧ ಚಮಚ ಮಂಜಲ್ದ ಪೊಡಿ ಇತ್ತ ಉದ್ದ ಮುಂಚಿನ ಮಿಕ್ಸಿ ಜಾರ್ದೊಲ್ಲ ಪಾಡೊಂದುಲ್ಲ ಯಾನ್ ಮೂಲು 15 ಉದ್ದ ಮುಂಚಿನ ದೆತ್ತೊಂದೆ ಮಂಜಲ್ದ ಪೊಡಿ ಬೆಳ್ಳುಳ್ಳಿ ಶುಂಠಿ ಪುಳಿ ದೆನ್ ಮಾತ ನೀರು ಪಾರ್ದು ಸಣ್ಣ ಕಡೆಂಡಾಂಡು ನೀರು ಜಾಸ್ತಿ ಪಾಡೊನ್ನ ಬೊರ್ಚಿ ಇತ್ತ ಕಡೆ ದಾತುಂಡು ಅವೇನೊಂಜಿ ಬಟ್ಟಲ್ಗೆ ಪಾಡೊಂದುಲ್ಲೆ ಮಸಾಲೆನು ಮಸ್ತ್ ನೀರು ಮಂತದು ಕಡೆಯವನ ಬೊರ್ಚಿ ಇತ್ತು ದಪ್ಪ ಇತ್ತನ ಯಾವು ಇತ್ತ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು ಉಪ್ಪು ಪಾಡೊನ್ನಾಕ ಮಸಾಲೆನು ಸೈಟ್ ಮಿಕ್ಸ್ ಮಂತೊನೋಡು ಉಪ್ಪು ಚಪ್ಪೆ ಅದಿತ್ತನ ಪಿರೊಂತ ಪಾಡೊನ್ಲೆ ಇತ್ತೆ ಯಾನು ಬಂಗುಡೆಯನ್ನು ಪಾಡೊಂದುಲ್ಲೆ ಬಂಗುಡೆಗೆ ಮೂಲು ಕಟ್ ಮಾರ್ಕ್ ಪಾಡೊಂದೆ ದೇರ್ದಾದು ಮಸಾಲೆ ಎಡ್ಡೆ ಒಯ್ತೊಂಡು ಬಂಗುಡೆಗೆ ಮಸಾಲೆನು ಬಂಗುಡೆಗೆ ಸರಿಟ್ ಮುಟ್ಟಾವನೋಡು ಬಂಗುಡದ ಉಲಾಯಿ ಅಂಚನೆ ಪಿದಾಯಿಲ ಸರಿಟ್ ಮಸಾಲೆನು ಮುಟ್ಟಾವನೋಡು ಯಾನ್ ಮೂಲು 4 ಬಂಗುಡೆನು ದೆತ್ತೊಂದೆ ಇತ್ತ ಐಕ್ ಕಟ್ ಮಾರ್ಕ್ ಪಾಡ್ದು ಸರಿಟ್ ಮಸಾಲೆನು ಮುಟ್ಟಾವನೋಡು ಕಟ್ ಮಾರ್ಕ್ ಪಾಡ್ನೇರ್ದಾದು ಮಸಾಲೆ ಎಡ್ಡೆ ಬಂಗುಡೆಗೂ ಒಯ್ಪುಂಡು ನಿಕ್ಲೆಗ ಖಾರ ಕಡಿಮೆ ಬೋಡಿತ್ತಂಡ ಕಡಿಮೆ ಮುಂಚಿ ಪಾಡೋನ್ಲೆ ಇತ್ತ ಮುಂಚಿ ಮುಟ್ಟದ ಆತುಂಡು ನಾನು ಅರ್ಧ ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬುಡ್ಕ 1 ಗಂಟೆ ಮ್ಯಾರಿನೇಟ್ ಮಂತಂಡಲ ಎಡ್ಡೆ ಇತ್ತ ಒಂಜಿ ಕಾವಲ್ಲಿಗೆ ಎಣ್ಣೆನು ಪಾಡೊಂದುಲ್ಲ ಎಣ್ಣೆ ಎಡ್ಡೆ ಬೆಚ್ಚಾಯಿನ ಬಕ್ಕ ಐಕ್ ಮೀನು ಕಾಯರೆ ಪಾಡೋನೋಡು ಇತ್ತ ಎಣ್ಣೆ ಎಡ್ಡೆ ಬೆಚ್ಚ ಆತುಂಡ ಇದ ಪಕ್ಕನೆ ಯಾನ್ ಮೂಲು ಮೀನು ಪಾಡೊಂದುಲ್ಲೆ ಇತ್ತ 4 ಮೀನು ಯಾನ್ ಮೂಲು ಕಾಯರೆ ಪಾಡೊಂದೆ ಮೀನು ಒಂಜಿ ಸೈಡ್ ಕಾಯೊಂದು ಬೈದುಂಡು ಅವೇನು ತಿರ್ಗದು ಪಾಡೋನುಗ ಮೀನು ಕಾಯ್ಪುನಾಗ ಐ ಫ್ಲೇಮ್ ಹೊಡ್ದಿದ್ದು ಮೀನು ಕಾಯ್ಪೆರೆ ಬಲ್ಲಿ ಮೀಡಿಯಮ್ ಹತ್ತುಂಡ ಲೋದಿದ್ದು ಕಾಯ್ತುಂಡಾಂಡು ಇತ್ತ ಮೀನು ಪಿರೊಂಜಿ ಸೈಡ್ಗೆ ಮಗತು ಪಾಡೊಂದೆ ಪಿರೊಂದು ಸೈಡ್ ಕಾಯಿನೇಟ ನಮ ಬುಡ್ಕ ಒಂಜಿ ಬಾರೆ ದೀರೆನು ಮುಚ್ಚೊಂದುಲ್ಲೆ ಬಾರೆ ದೀರೆನು ಒಂಜಿ 5 ನಿಮಿಷ ಹಿಡ್ದು 10 ನಿಮಿಷದ ಪೊರ್ತು ಮುಚ್ಚೊಂಡಾಂಡು ಬಾರೆ ದೀರೆನು ಮುಚ್ಚೋಡು ಪಂದು ದಾಲ ಇಜ್ಜಿ ಮುಚ್ಚು ನೇರ್ದು ಎಡ್ಡೆ ಫ್ಲೇವರ್ ಬರ್ಪುಂಡು ಐಕ್ ಬೋಡಾದು ಬಾರೆ ದೀರೆನಿ ಯಾನ್ ಮೂಲು ಮುಚ್ಚಿನಿ ಫಿಶ್ ಫ್ರೈ ಎಂಚೊಂಡು ಪಂದು ಕಮೆಂಟ್ ಮನ್ಪುಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ ಥ್ಯಾಂಕ್ ಯು.